ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ರಡ್ ಕೇಕ್ ಬೈದುಂಡು ಐತ ಅರ್ಥ ದಾದನಾ ಸೆಲೆಬ್ರೇಷನ್ ಉಂಡಂದು ಗೊತ್ತಾಡತೇನೆ ಕಲೆಗ್ ಬರ್ಡೇ ಸೆಲೆಬ್ರೇಷನ್ ಉಂಡು ಅಂಚಾದೆಂಕುಲ್ ಮಾತ ಫ್ಯಾಮಿಲಿ ಮೆಂಬರ್ಸ್ ದಕುಲ್ ಸೇರ್ದು ಬೈದಿನಿ ಮಹಾರಾಜ ಹೋಟೆಲ್ಗು ಏನ ಬರ್ಡೇ ಅಂದೆಲ್ಲ ಪಂದು ಬಿಟ್ಪೆ ಎಂಕಲ್ನ ಫ್ಯಾಮಿಲಿಗೆ ನ್ಯೂಲಿ ಜಾಯಿನ್ ಆತಿನ ಅಂಚಿನ ವ್ಯಕ್ತಿನ ಪಂಡ ಮದಿಮಯರ್ನ ಬರ್ಡೇ ಲೋಹಿತ್ನ ಬರ್ಡೇ. ಸೊ ಅಂಚಾದು ಫಸ್ಟ್ ಟೈಮ್ ಎಂಕಲಿಗೆ ಯಾರನ್ನ ಬರ್ಡೇ ತಿಕ್ಕಿನಿ ಅವೇನು ಸಿಂಪಲ್ ಆದಂತೂ ಸೆಲೆಬ್ರೇಟ್ ಮಲ್ಪರೆ ಸಾಧ್ಯನೇ ಇಜ್ಜಿ ಬ್ರೈಡ್ನ ಪೊಪ್ಪ ಪಂಡೇರು ಅಂಕಲ್ ಪಂಡೇರು ಬಲೆ ಮಾತಿರ್ಲ ಹೋಟೆಲ್ ಪೊದು ಲೋಹಿತ್ನ ಬರ್ಡೇ ಸೆಲೆಬ್ರೇಟ್ ಮಲ್ಪುಗ ಅಂದ ಅಂಚದು ಮಾತಿರ್ಲ ಬೈದ. ಸೊ ಇನ್ನಿತ ವಿಡಿಯೋನ ಶುರು ಮಲ್ಪುಗ. ಓಕೆ, ಬರ್ಚಿ ಮಲ್ಲೇಜ್ ಅವೇ ಕೊರ್ಲೆ ಇಟ್ಸ್ ಓಕೆ ಫ್ಯಾಮಿಲಿ ಐತೆ ನೋ ಪ್ರಾಬ್ಲಮ್. ಬೀರ್ ಕೊರ್ಲೆ ಬರ್ಚಿ ಮಲ್ಲೇಜಿ ಮಾತಿರ್ಲ ಒಂಚೈತೆ ತಿನ್ಪದಾದ ವಿಡಿಯೋನೇ ಬೈದಿತ್ತು. ಅಲ್ಲೇ ಡಿಯರ್ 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 ಸ್ವಸ್ತಿ ಅಂಡೆ ದಿತ್ತೆ ದೇ ಬಿಸ್ಕಿಟ್ ಓಕೆ, ಎಂಕುಲು ತಿಂತೀನಿ ಅಂಚಿನ ಕೆಲವೊಂದು ಐಟಮ್ಸ್ ಮಾತ್ರ ನಾನು ವೀಡಿಯೋ ಮಲ್ತಿದ್ದೀನಿ. ಇದಾಗಿ ಗೊತ್ತುಂಡೆ ಎಂಕುಲು ತಿನ್ಪು ನೆಟ್ಟು ಪಾತೆರ್ ನೆಟ್ಟು ಐಟೆ ಬ್ಯುಸಿ ಆದಿತ್ತ ಎಂಕೇಪ ಮಾತ್ರ ನೆನಪಾವಂದಿತ್ತು ವೀಡಿಯೋ ಮಲ್ಪರೆ ಅಪ್ಪಗ ಮಾತ್ರ ಒಂಚೂರು ಚೂರೇ ವೀಡಿಯೋ ಮಲ್ತೊಂದಿತ್ತೆ ನಾನು. ಸೊ ಒಂದು ಪೂರ ತಿಂತಿನ ಕೆಲವೊಂದು ಐಟಮ್ಸ್. ಸಾಲ್ಟ್ ಪೇಪರ್ ದೇವಾ ಏನೋ ದಾನ ಮಾಡ್ತೀನಿ ಏನೋ ಸಾಲ್ಟ್
ಓ ದೇವರೇ ಈ ಕೈ ಟಿಶ್ಯೂ ಕನ ಬಲೆ ಟಿಶ್ಯೂ ಕನ ನಾನ ಕೈ ಟಿಡಿ ಪೆಪ್ಪರ್ ಓ ದೇವಾ ಓ ದೇವಾ ಉಂಡ ಕೈ ದೆಕ್ಕದ ಓ ದೇವಾ ಓ ಬಲೆ ಟಿಶ್ಯೂ ಕನ ಅಂಚೆನೆ ಪೂರ ಎಂಚಿನ ಉಂಡು ಕಣ್ಣಿಗೆ ಪೋಂಡ ಆಯ್ತು ಪಿಂತುಲೆ ಇರೇನು ಮಲ್ಲ ಡಾನ್ ಬಾವು ಎಂಕೆ ಕಿರು ಐ ನಿಕ್ಕಿ ಓವೇನು ನನ್ನ ಇಜ್ಜಿ ಪೋಕ್ರಿ ಸೊಬ್ಬ ಪುಯ್ನ ಸುಬ್ಬಣ್ಣ ಪೋಕ್ರಿ ಸೊಬ್ಬ ಭಾರಿ ಚೋರ ಬಾವು ಬಾವು